ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಟು 27/8/23. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿಯಾದುಂಡು 14/11/95. ಓಂ ಶಾಂತಿ. ಮಧುಬನ ಬಾಪ್ದಾದನ ಇಚ್ಛೆ ಡೈಮಂಡ್ ಜುಬುಲಿ ವಜ್ರ ಮಹೋತ್ಸವ ವರ್ಷವನ್ನು ಲಗವು ಪಂಡ ಮುಕ್ತ ಆಸಕ್ತಿ ಆಕರ್ಷಣೆ ಪ್ರಭಾವ ಮಮತೆ ಮೋಹರ್ದು ಮುಕ್ತವೈನ ವರ್ಷದ ರೂಪಡು ಆಚರಣೆ ಮಲ್ಪುಲೆ. ಈ ದಿನ ಬಾಪ್ದಾದ ಸದಾ ಮನಸ್ಸುದ ಅಂತರಾಳೊರ್ದು ಬಾಬನ ನೆನಪುಡು ನಿರತರಾಪುನಂಚಿನ ನಮ್ಮ ಸ್ನೇಹಿ ಸಹಯೋಗಿ ಜೋಕುಲ್ನೊಟ್ಟಿಗೆ ಮಿಲನ ಮಲ್ಪೆರ ಬೈದಿರು. ಜೋಕುಲ್ನ ಸ್ನೇಹಲ ಏತುಂಡೋ ಆತೆ ಬಾಬನಲ ಜೋಕುಲ್ನೊಟ್ಟಿಗೆ ಸ್ನೇಹ ಉಂಡು. ಬಾಬಾ ಮಾತಾ ಜೋಕುಲಿಗ್ಲ ಒಂಜೇ ಸಮಾನ ಅತಿ ಸ್ನೇಹವನ್ನು ಕೊರ್ಪೇರು. ಆಂಡ ಜೋಕುಲು ತಮ್ಮ ತಮ್ಮ ಶಕ್ತಿದ ಅನುಸಾರವಾದ ಸ್ನೇಹವನ್ನು ಧಾರಣೆ ಮಲ್ಪೇರು. ಆಯ್ನೆರ್ದವರ ಬಾಬಲ ಸಹ ನಂಬರ್ ವಾರ್ ನೆನಪು ಪ್ರೀತಿ ಪಂದು ಪನೋಡಾಪುಂಡು. ಆಂಡ ಬಾಬಾ ಮಾತಾ ಜೋಕುಲಿಗ್ಲ ನಂಬರ್ 1 ಹೃದಯದ ಪ್ರೀತಿನ ಅಮೃತ ವೇಳೆಡ್ದಲ ಕೊರ್ಪೇರು. ಆಯ್ನೆರ್ದವರ ಅಮೃತ ವೇಳೆ ವಿಶೇಷವಾದ ಜೋಕುಲ್ನ ಸಲುವಾದೆ ಮೀಸಲಾದ ದೀತೆರು. ದೇಪಂಡ ಅಮೃತ ವೇಳೆಯ ಇಡೀ ದಿನದ ಆದಿ ಸಮಯವಾದುಂಡು. ಆಯ್ನೆರ್ದವರ ವಾ ಜೋಕುಲು ಆದಿ ಸಮಯಡು ಬಾಬನ ಸ್ನೇಹನು ಹೃದಯಡು ಧಾರಣೆ ಮಲ್ತೊನಿರೋ ಅಪಗ ಹೃದಯಡು ಪರಮಾತ್ಮ ಸ್ನೇಹ ಜಿಂಜುಪುನ ಕಾರಣ ಬೇತೆ ವಾ ಸ್ನೇಹಲ ಆಕರ್ಷಿತ ಆದ ಮಲ್ಪುಜಿ. ಒಂಜಿ ವೇಳೆ ನಿಖಲ್ನ ಸ್ಥಿತಿದ ಅನುಸಾರವಾದ ಪೂರ್ತಿ ಹೃದಯ ಜಿಂಜಿನಂಚೆ ಹೃದಯಡು ಸ್ನೇಹನು ಧಾರಣೆ ಮಲ್ಪಂದಿತ್ತಂಡ ಒಂತೆ ಆಂಡಲ ಕಾಯಿಲೆ ಎತ್ತಂಡ ಅರ್ಧಂಬರ್ಧತೆ ತೊಂಡರಡ ಹೃದಯಡು ಜಾಗೊಪ್ಪುನ ಕಾರಣ ಮಾಯೆ ಬೇತೆ ಬೇತೆ ರೂಪೊರ್ದು ಮಸ್ತ್ ಸ್ನೇಹ ವ್ಯಕ್ತಿಯಾದುಪ್ಪು ಅತ್ತಂಡ ವೈಭವ ಆದುಪ್ಪುಡು ರಡ್ಡು ರೂಪೊಡ್ಲ ಆ ಸ್ನೇಹೊಡು ಆಕರ್ಷಿತ ಆದ ಮಲ್ತು ಬುಡ್ಪುಂಡು. ಮಸ್ತ್ ಜೋಕುಲು ಬಾಪ್ದಾದನೊಟ್ಟಿಗೆ ಎಂಚಿನ ಪನ್ಪೇರು ಪಂಡಿತ್ತಂಡ ಎನ್ನ ಕೈತಲ್ ನಲ್ಲ ಮಾಯೆ ದಾಯಗ್ ಬರ್ಪುಂಡು ಪಂದು. ಏಪ ಮಾಸ್ಟರ್ ಸರ್ವಶಕ್ತಿವಂತ ಆದು ಬಿಡ್ತಿರೋ ಅಪಗ ಮಾಯೆ ಬರ್ಪುನ ಪ್ರಶ್ನೆನೇ ಇಜ್ಜಿ. ಆಂಡ ಕಾರಣದಾದ ಅಂದ್ ಪಂಡ ದಿನತ ಆದಿಕಾಲದ ಅಮೃತ ವೇಳೆಡು ನಿಖಲ್ನ ಮನಸ್ಸುಡು ಪರಮಾತ್ಮ ಸ್ನೇಹವನ್ನು ಸಂಪೂರ್ಣ ರೂಪೊರ್ದು ಧಾರಣೆ ಮಲ್ಪುಜರು. ಒಂಜಿ ವೇಳೆ ಒವ್ವಾಂಡಲ ವಸ್ತು ಅರ್ಧಂಬರ್ಧ ಜಿಂಜಿಂಡ ಒಂತಾಂಡಲ ಖಾಲಿ ಇತ್ತಂಡ ಅವು ಅಲುಗಾಡೊಂದು ಅಂತೂ ಉಪ್ಪುಂಡತ್ತೆ. ಕುಲ್ಲೊಂದು ಲಕ್ಕೊಂದು ಲಕ್ಷಲ ಇಂಚಿನ ಉಂಡು ಪಂಡ ಓರಿ ಬಾಬನ ಹೊರತು ಬೇತೇರ್ಲ ಇಜ್ಜಿ ಪಂಡು ನಿಕ್ ಇಂಚ ಪಂಡಲ ಪನ್ಪರು. ಇನ್ನೇನು ಮನಪೂರ್ವಕವಾದ ಪನ್ಪರೋ ಅತ್ತು ಕೇವಲ ಬಾಯಿರ್ದು ಪನ್ಪರೋ? ಮನಪೂರ್ವಕವಾದ ಪನ್ಪುನ ಅಂಡ ಮನಸ್ಸುಡು ಬೇತೆ ಆಕರ್ಷಣೆ ಉಪ್ಪುನ ಕಾರಣ ಇಂಚಿನ ಆಪುಂಡು. ಅವಶ್ಯವಾದ ಒಲ್ಪನೋ ಬೇತೆ ವ್ಯಕ್ತಿ ಅತ್ತಂಡ ವೈಭವದ ಕಡೆಗೆ ಸ್ನೇಹ ಉಂಡಾದ ಪೋಪುಂಡು. ಅಪಗ ಅವು ಆಕರ್ಷಿತ ಆದ ಮಲ್ಪುಂಡು. ಹೃದಯಡು ಸಂಪೂರ್ಣ ಪರಮಾತ್ಮ ಪ್ರೀತಿ ಪೂರ್ತಿ ಜಿಂಜಿದುಪ್ಪುಜಿ. ನಿಕುಲು ವಿಚಾರ ಮಲ್ಪುಲೆ ಒಂಜಿ ವೇಳೆ ರಾಂಡಲ ನಿಕಲ್ನ ಒಂಜಿ ಕೈಟ್ ವಜ್ರನು ಕೊರಿಯರಡ ಅಂಚೆ ನನೊಂಜಿ ಕೈಟ್ ಮಣ್ಣದ ಗೋಳನು ಕೊರಿಯರಡ ನಿಕಲಿಗೆ ಒಯ್ತ ಕಡೆ ಆಕರ್ಷಣೆ ಆಪುಂಡು. ವಜ್ರದ ಕಡೆಕ ಮಣ್ಣದ ಗೋಳದ ಕಡೆಕ ಆಪುಜತ್ತೆ. ಮಣ್ಣದೊಟ್ಟಿಗೆ ಗೊಬ್ಬುನ್ಲ ಸಹ ಎಡ್ಡೆ ಅದುಪ್ಪುಂಡತ್ತೆ. ವ್ಯರ್ಥ ಸಂಕಲ್ಪಲು ಸಹ ದಾದಾದುಂಡು. ವಜ್ರ ಆದುಂಡು ಅತ್ತು ಮಣ್ಣಾದುಂಡು. ಐನೆರ್ದವರ ಮಣ್ಣುದೊಟ್ಟಿಗೆ ಗೊಬ್ಬರತೆ. ದಯಪಂಡ ಅಭ್ಯಾಸವಾದ ಬುಡ್ಪುನಿರ್ದವರ ವ್ಯಕ್ತಿ ಸಹ ಎಂಚಿನಾದುರ್ಲೇರು ಮಣ್ಣಾದುರ್ಲೇರತ್ತೆ. ಮಣ್ಣು ಮಣ್ಣುಡು ಬೆರೆತದು ಪೋಪುಂಡು. ತೂಯರೆಗ್ ನಿಕಲೆಗ್ ಮಸ್ತ್ ಪೊರ್ಲಾದು ತೋಜುಂಡು. ರೂಪೊಡಾವಡು ಒವ್ವಾಂಡಲ ವಿಶೇಷತೆಡಾವಡು ಅತ್ತಂಡ ಒವ್ವಾಂಡಲ ಗುಣೋಟಾವಡು ಪೊರ್ಲಾದು ತೋಜುಂಡು. ಆಂಡ ಎಂಚಿನ ಪನ್ಪರ್ ಪಂಡಿತ್ತಂಡ ಎಂಕ್ ದಾಲ ಆಸಕ್ತಿ ಇಜ್ಜಿ, ಮೋಹ ಮಮತೆ ಆವಡು ಇಜ್ಜಿ, ಸ್ನೇಹದಾಲ ಇಜ್ಜಿ. ಆಂಡ ಬೇರ್ನ ಈ ಗುಣ ಮಸ್ತ್ ಎಡ್ಡೆ ಎತ್ತಂಡು. ಇಂಚ ಗುಣತ ಪ್ರಭಾವ ಒಂತೆ ಆದು ಬುಡ್ಡು ಅತ್ತಂಡ ಬೇರೆಡ ಸೇವೆದ ವಿಶೇಷತೆ ಮಸ್ತ್ ಉಂಡು ಪಂಡು ಪನ್ಪೇರು. ಆಯ್ನೆರ್ದವರ ಸೇವೆದ ವಿಶೇಷತೆದ ಕಾರಣ ಒಂತೆ ಸ್ನೇಹ ಉಂಡು. ಸ್ನೇಹ ಪನ್ಪುನ ಶಬ್ದನು ಪನ್ಪುಜೇರು. ಆಂಡ ಒಂಜಿ ವೇಳೆ ವಿಶೇಷವಾದ ಒವ್ವಾಂಡಲ ಅತ್ತಂಡ ಎರಾಂಡಲ ವ್ಯಕ್ತಿನ ಕಡೆ ಅತ್ತಂಡ ವೈಭವದ ಕಡೆ ಪದೇ ಪದೇ ಸಂಕಲ್ಪ ಆಂಡಲ ಬತ್ತಂಡ ಮೊಕಲು ಇಂಚೆ ಉಲ್ಲೇರು ಮಸ್ತ್ ಎಡ್ಡೆ ಉಲ್ಲೇರು ಇಂದೂ ಸಹ ಆಕರ್ಷಣೆಯಾದುಂಡು. ವ್ಯಕ್ತಿನ ಸೇವೆದ ವಿಶೇಷತೆದ ದಾತ ಏರಾದುಲ್ಲೇರು ಆ ವಿಶೇಷತೆ ಏರಾಂಡಲ ವ್ಯಕ್ತಿ ಕೊರ್ಪೆರೋ ಅತ್ತು ಬಾಬಾ ಕೊರ್ಪೆರೋ ಏರು ಕೊರ್ಪೆರು. ಆಯ್ನೆರ್ದವರ ವ್ಯಕ್ತಿ ಮಸ್ತ್ ಎಡ್ಡೆ ಆದುಲ್ಲೇರು ಪನ್ಪುನದಾನೆ ಸರಿ. ಆಂಡ ಏಪ ಒವ್ವಾಂಡಲ ವಿಶೇಷತೆ ಅಂತ ಎರಡ ಸೇವೆ ಅಂತ ಎರಡ ದಾತನು ಮರಪೊಡ್ಚಿ. ಆ ವ್ಯಕ್ತಿ ಸಹ ಬಾಬರ್ದು ದೆತೊನ್ನಾರಾದುಲ್ಲೇರು. ಅಕುಲ್ದಾನೆ ದಾತ ಅತ್ತು ಬಾಬನ ಜೋಕ್ಲಾವಂದೆ ಇತ್ತೆರಡ ಆ ವ್ಯಕ್ತಿರು ಆ ಸೇವೆದ ಗುಣ ಅತ್ತಂಡ ವಿಶೇಷತೆ ಬರ್ಪುನಿ ಸಾಧ್ಯ ಉಂಡೆ. ಅತ್ತು ಆ ವಿಶೇಷತೆನ ಅಜ್ಞಾನೊಡ್ದೆ ದೆತ್ತೊಂದು ಬರ್ಪೆರೋ? ಈಶ್ವರಿಯ ಸೇವೆದ ವಿಶೇಷತೆ ಅಜ್ಞಾನೊಡು ಉಪ್ಪುನ ಸಂಭಾವಜ್ಜಿ. ಒಂಜಿ ವೇಳೆ ಅಜ್ಞಾನೊಡ್ಲ ಒವ್ವಾಂಡಲ ಗುಣ ಅತ್ತಂಡ ವಿಶೇಷತೆ ಇತ್ತಂಡ ಜ್ಞಾನೊಡು ಬತ್ತು ಬೊಕ್ಕ ಆ ಗುಣ ಅತ್ತಂಡ ವಿಶೇಷತೆಡ್ ಜ್ಞಾನೊನು ಜಿಂಜಾವಂದೆತ್ತಂಡ ಆ ವಿಶೇಷತೆ ಅತ್ತಂಡ ಗುಣ ಜ್ಞಾನ ಮಾರ್ಗದ ಬೊಕ್ಕ ಈತ್ ಸೇವೆನು ಮಲ್ಪೆರೆ ಸಾಧ್ಯ ಆದುಪ್ಪುಜಿ. ಸ್ವಾಭಾವಿಕ ಗುಣೊಟ್ಲ ಜ್ಞಾನೊನು ಜಿಂಜಾವಡಾಪುಂಡು. ಆಂಡ ಜ್ಞಾನೊನು ಜಿಂಜಾವನಕುಲು ಏರಾದುಲ್ಲೆರ್? ಬಾಬಾ ಆಯ್ನೆರ್ದವರ ಏರ್ನ ಕೊಡುಗೆಯಾದುಂಡು? ದಾತ ಏರಾದುಲ್ಲೆರ್? ನಿಕ್ಲೆಗ್ ದೆತೊನ್ನಕುಲ ಇಷ್ಟ ಆಪೆರೋ ಅತ್ತು ಕೊರ್ಪುನಕುಲು ಇಷ್ಟ ಆಪೆರೋ? ಆಯ್ನೆರ್ದವರ ದೆತೊನ್ನಕುಲ್ನ ಬೆರಿ ಪತ್ತು ದಾಯಗ್ ದಾಯಗ್ ಬಲಿಪರ ಅಕಲ್ನ ಪಿರವುಡು? ಬಾಬನ ಎದುರುಡು ಅತ್ತಂಡ ದಾದಿನ ಎದುರುಡು ಕೆಲವರು ಮಸ್ತ್ ಸವಿ ಸವಿ ಪಂಡ ಚೀಪೆ ಚೀಪೆ ಆದ್ ಪಾತೆರುವೆರು. ದಾದಿ ಎಂಕ್ ಎಂಚಿನಲ ಆಸಕ್ತಿ ಇಜ್ಜಿ, ಮಮತೆ ಪ್ರೀತಿ ಇಜ್ಜಿ, ಒಂತೆಲ ಇಜ್ಜಿ, ಕೇವಲ ಸೇವೆದ ಕಾರಣ ಅತಿ ಒಂತೆ ಉಂಡು, ಇಂಚ ಅತಿ ಒಂತೆ ಉಂಡು ಪಂದ್ ಪಂದ್ ಅಕ್ಲೆನ ದೋಷ ರಹಿತ ಪಂದ್ ಸಿದ್ಧ ಮಲ್ಪುವೆರು. ಆಂಡ ಆ ಆಕರ್ಷಣೆ ಗುಣತಾವಡ್ ಸೇವೆದಾವಡ್ ಆಂಡ ಆಕರ್ಷಣೆ ಇನಿ ಅತ್ತಂಡಲ ಎಲ್ಲೆಗ್ ಓಡೆಗುಲ ಎತ್ತೊಂದು ಪೋಪುಂಡು. ಒರಿ ಒರಿಯನಂತೂ ಆಕರ್ಷಣೆ ಅತ್ತಂಡ ಆಸಕ್ತಿದ ಪರತ್ ಪ್ರಪಂಚದ ಮುಟ್ಟಲ ಲೆತ್ತೊಂದು ಪೋಪುಂಡು. ಆಂಡ ಮೆಜಾರಿಟಿ ಜೋಕುಲು ಪರತ್ ಪ್ರಪಂಚದ ಮುಟ್ಟಲ ಪೋಪುಜೆರು. ಕೆಲವರು ಪೋಪೆರು. ಮೆಜಾರಿಟಿ ಜೋಕ್ಲೆನ ಆಕರ್ಷಣೆ ಪುರುಷಾರ್ಥಡು ಅಜಾಗರೂಕತೆ ಅತ್ತಂಡ ಜೋಕ್ಲಟಿಗೆದ ಕಡೆಗೆ ಲೆತ್ತೊಂದು ಪೋಪುಂಡು. ಆಯ್ದವರ ಎಂಚಿನ ವಿಚಾರ ಮಲ್ಪರು ಪಂದಿತ್ತಂಡ ಇಂದು ಅಂತೂ ಒಂತೆ ಒಂತೆ ಇತ್ತದೇ ಉಪ್ಪುಂಡು ಪಂದ್ ಐದು ಬೊಕ್ಕ ಬಾಬಾಗ್ಲ ಸಹ ತೆರಿಪದು ಕೊರ್ರೆ ಸುರು ಮಲ್ಪರು. ಬಾಬಾ ಈರಂತೂ ಸಾಕಾರುಡಿಜ್ಜರು, ಬ್ರಹ್ಮ ಬಾಬಲ ಸಹ ಅವ್ಯಕ್ತ ಆದ್ ಬುಡಿಯರು, ಅಂಚೆನೆ ಈರಂತೂ ಜ್ಯೋತಿರ್ಬಿಂದು ಆದುಲ್ಲರು, ಎಂಕ್ಲಾಂಡಲ ಸಾಕಾರುಡುಲ್ಲ, ಏತು ಮಲ್ಲ ಸ್ಥೂಲ ಶರೀರ ಉಂಡು ಅಂಚೆನೆ ಶರೀರಡ್ದು ಮಾತೆಲ್ಲ ಮಲ್ಪೊಡಾಪುಂಡು, ನಡತೊಂದು ಉಪ್ಪೊಡಾಪುಂಡು, ಇಂಚ ಎಂಕುಲು ಸಾಕಾರ ದೇಹದಾರಿ ಆದುಲ್ಲ, ಅಂಚೆನೆ ಈರು ಆಕಾರ ಬೊಕ್ಕ ನಿರಾಕಾರ ಆದುಲ್ಲರು, ಇತ್ತೆ ಸಾಕಾರುಡು ಏರಾಂಡಲ ಬೋಡಾಪುಂಡತ್ತೆ ಪೋಡು ಮಸ್ತ್ ಜನ ಬೋಡುಂದಿಜ್ಜಿ ಒರಿಯಾಂಡಲ ಉಪ್ಪೊಡತ್ತೆ ಒರಿಲ ಬೊಡ್ಚೆ ತುಲೆ ತಿಯರ್ ಒರಿ ಬೋಡಾಪುಂಡು ಪಂದ್ ಬಾಪ್ದಾದ ಅಂತ ಪನ್ಪೆರು. ಬೊಡ್ಚಿದಾನೆ ಒರಿ ಬಾಬಾ ಬೋಡು ಬಾಬಾ ಅಂತ ಇತ್ತದೇ ಉಲ್ಲೆರು. ಆಂಡ ಮಸ್ತ್ ಸರಿ ಮನಸ್ಸುಡು ಮಸ್ತ್ ವಿಚಾರಗಳು ಬತ್ತು ಬುಡ್ಪುಂಡು. ಅಂಚನೆ ಮನಸ್ಸು ಭಾರವಾದ ಬುಡ್ಪುಂಡು. ಓಡೆ ಮುಟ್ಟ ಮನಸ್ಸನ್ನು ಹಗುರ ಮಲ್ತೊನು ಜರೋ ಅಡೆ ಮುಟ್ಟ ಯೋಗ ಆಪುಜಿ. ಆ ಐಡ್ದು ಅವರ ಎಂಚಿನ ಮಲ್ಪುನಿ ಅಂಚಿನ ಸಮಯಡ್ ಎಂಚಿನ ಮಲ್ಪುನಿ ಪನ್ಪುನ ಬಾಬನ ಪ್ರಶ್ನೆಲಾದುಂಡು. ಮನಸ್ಸು ದುಗುಡಾದ ಪಂಡ ಮನಸ್ಸು ಒಂಜಿ ಭಾರ ಆದ್ ಜಿಂಜಿದುಪ್ಪುಂಡು. ಯೋಗಲ ಆವಂದೆತ್ತಂಡ ಅಂಚಿನ ಸಮಯಡ್ ಎಂಚಿನ ಮಲ್ಪೊಡು? ವಾಂತಿ ಮಲ್ಪೊಡ ಮಲ್ಪೊಡಂದಿತ್ತಂಡ ಉಲಾಯ್ಡೆ ಕಸಿವಿಸಿ ಆದುಪ್ಪುಂಡತ್ತೆ ಅವು ಹಿತವಾದುಪ್ಪುಂಡೆ. ಡಾಕ್ಟರ್ಲು ಸಹ ಎಂಚಿನ ಪನ್ಪೆರು? ಒಂಜಿ ವೇಳೆ ಬಂಜಿ ಭಾರವಾದ ಬುಡ್ಂಡ ವಾಂತಿ ಪಂಡ ಕಕ್ಕದ್ ಬುಡೋಡಾಪುಂಡು, ಐನ್ ಪಿದಯಿಗ್ ಪಾಡ್ದ್ ಬುಡೋಡತ್ತೆ ಅತ್ತು ಉಲಾಯ್ಡೆ ದೀವೊನರ. ಡಾಕ್ಟರ್ ಎಂಚಿನ ಪನ್ಪೆರು? ಕಕ್ಕದ್ ಬುಡೋಡತ್ತೆ ವಾಂತಿ ಮಲ್ಪೊಡು ಪಂದ್ ಡಾಕ್ಟರ್ ಪನ್ಪೆರು. ಎಡ್ಡೆ ವಿಷಯ ಇಂದು ಅಂತೂ ಶರೀರದ ಡಾಕ್ಟರ್ನ ವಿಚಾರ ಆಂಡ್. ಆಂಡ ನಿಕುಲು ಮಾತೆರ್ಲ ಮನಸ್ಸುದ ಡಾಕ್ಟರ್ ಆದುಲ್ಲರು. ಶರೀರದ ಡಾಕ್ಟರ್ ತಮ್ಮ ಉತ್ತರನು ಕೊರ್ಪೆರು. ಇತ್ತೆ ಮನಸ್ಸುದ ಡಾಕ್ಟರ್ ಪನ್ಲೆ. ಒಂಜಿ ವೇಳೆ ಮನಸ್ಸುಡು ಎಂಚಿನಾಂಡಲ ತೊಡಕು ಅತ್ತಂಡ ಪೇಚಾಟ ಇತ್ತಂಡ ಒಲ್ಪ ನಿಕುಲು ಕಕ್ಕದು ಬುಡ್ಪಾರು ಅತ್ತಂಡ ಪಂಡ್ದು ಬುಡ್ಪಾರು? ಬಾಬನ ಎದುರುಡು ಪಂಡ್ದು ಬುಡ್ಪಾರ? ಬಾಬನ ಕೋಣೆಡ್ ಪೋದು ನಿಕುಲ್ನ ಮನಸ್ಸುದ ಬೇನೆನು ಪಂಡ್ದು ಬುಡೋಡು. ಬಾಬನ ರೂಮುಡು ಪಂಡ್ದು ಬರ್ಪುನೆ ವಿಚಾರ ಮಲ್ಪಲೆ. ಬಾಬನ ಎದುರುಡು ವಾಂತಿ ಮಲ್ಪೊರ ಪಂಡ ಕಕ್ಕದು ಬುಡ್ಪಾರ? ಇಜ್ಜಂದೆ ಇತ್ತಂಡ ಎಂಚಿನ ಮಲ್ಪುನಿ? ಒವ್ವಾಂಡಲ ಸ್ಥಾನೋಡು ಪನ್ಲೆ. ಬಾಪ್ದಾದಂತೂ ಜೋಕುಲ್ನ ಪಕ್ಷನು ವಹಿಸುವೆರು. ಆ ಸಮಯಡಂತೂ ಏರಾಂಡಲ ಅವಶ್ಯವಾದುಪ್ಪೊಡು ಬಾಬಾಗ್ ಪನೊಡು. ಒಂಜಿ ವೇಳೆ ಬಾಬಾ ಕೇನಂದ ಇತ್ತೆರಡ ಎಂಚಿನ ಮಲ್ಪುನಿ? ಮಸ್ತ್ ಜೋಕುಲ್ನ ಕಂಪ್ಲೇಂಟ್ ಎಂಚಿನ ಉಂಡು ಪಂದಿತ್ತಂಡ ಯಾನಂತೂ ಬಾಬಾಗ್ ತೆರಿಪದೆ. ಆಂಡ ಬಾಬಾ ಕೇಂದಿನೇ ಇಜ್ಜಿ, ಉತ್ತರನೇ ಕೊರ್ತಿಜೆರು. ಆಯ್ದವರ ಎಂಚಿನ ಮಲ್ಪುನಿ ಪಂದ್ ಪನ್ಪೆರು. ವಾಸ್ತವಡು ಒಂಜಿ ವೇಳೆ ಮನಸ್ಸುಡು ಪರಮಾತ್ಮ ಪ್ರೀತಿ, ಪರಮಾತ್ಮ ಶಕ್ತಿ, ಪರಮಾತ್ಮ ಜ್ಞಾನ ಪೂರ್ತಿ ಜಿಂಜೊಂದಿತ್ತಂಡ ಒಂತೆಲ ಕಾಲಿಜ್ಜಂದಿತ್ತಂಡ ಏಪಲ ವಾ ಕಡಿಲ ಆಕರ್ಷಣೆ ಸ್ನೇಹ ಪೋಪುಜಿ. ಮಸ್ತ್ ಜನ ನಿಕುಲೆಗ್ ಆಸಕ್ತಿ ಆಕರ್ಷಣೆದಾಲ ಇಜ್ಜಿ ಆಂಡ ಮೊಕುಲು ಎಡ್ಡೆ ಆದುಲ್ಲೆರು ಪಂದ್ ಪನ್ಪೆರು. ಅಕ್ಲೆನ್ ವಾ ಪಂಕ್ತಿಡ್ ಸೇರ್ಸವಲಿ? ಆಸಕ್ತಿ ಆಕರ್ಷಣೆ ಇಜ್ಜಿ ಆಂಡ ಎಡ್ಡೆ ಆದುಲ್ಲೆರು ಅದು ಆಪುಂಡು ಪಂದ್ ಪನ್ಪುನ್ಲ ಸಹ ದಾದಾದುಂಡು. ಮೊಕುಲು ಎಡ್ಡೆದುಲ್ಲೆರ್ ಪಂದಾದುಂಡು ಅಡ್ಡಿ ಇಜ್ಜಿ, ಆಸಕ್ತಿ ಆಕರ್ಷಣೆ ಇಜ್ಜಿ, ಅಕಲ್ನೊಟ್ಟಿಗೆ ಕುಲ್ಲೊಲಿ, ಅಕಲ್ನೊಟ್ಟಿಗೆ ಪಾತೆರೊಲಿ, ಅಕಲ್ನೊಟ್ಟಿಗೆ ಸೇವೆ ಮಲ್ಪೊಲಿ, ಇತ್ತಾದುಪ್ಪುಂಡು ಪಂದ್ ಪಂಡೆರಡ ಐಕ್ ಅನುಮತಿ ಕೊರೊಲಿ, ಅಲ್ಪ ಸ್ವಲ್ಪ ಅನುಮತಿ ಕೊರೊಡು ಪಂದ್ ತೆರಿಯೊನ್ನಕುಲ್ಲ ನಲ್ಲ ಸಂಪೂರ್ಣ ಅಂತೂ ಆತಿಜೆರ್. ಪುರುಷಾರ್ಥ ಮಲ್ತೊಂದುಲ್ಲೆರ್ ಐನೆರ್ದವರ ಒಂತೆ ಅನುಮತಿ ರಿಯಾಯಿತಿ ಕೊರೊಡು ಪಂದ್ ನೆನಪುನಕುಲ್ಲ ಕೈ ದೆರ್ಪುಲೆ. ಇತ್ತೆ ಕೈ ಅಂತೂ ದೆರ್ಪುಜೆರ್ ದಾಯೆಪಂಡ ನಾಚಿಕೆ ಆಪುಂಡತ್ತೆ. ಆಂಡ ಒಂಜಿ ವೇಳೆ ಒಂತೆನೆ ರಿಯಾಯಿತಿ ಇಪ್ಪೊಡು ಪಂದ್ ನಿಕುಲು ತೆರಿಯೊಂದರ್ಡ ದಾದಿಗ್ ಖಾಸಗಿ ಪಂಡ ಪ್ರೈವೇಟ್ ಆದ್ ಚೀಟಿ ಬರೆದು ಕೊರ್ಲೆ. ದಾದಿ ಇರ್ನೊಟ್ಟಿಗೆ 5 ನಿಮಿಷ ಪಾತೆರೊಡು ಪಂದ್ ಪನ್ಲೆ. ಐಕ್ ಮಸ್ತ್ ಸಮಯ ಅಗತ್ಯ ಉಂಡು. ಆಂಡ ಚೀಟಿಡ್ ಬರೆದು ಕೊರಿಯರ್ಡ ಬಾಪ್ದಾದ ಅಂಚಿನಕುಲು ಎಡ್ಡೆ ಸಂಘಟನೆ ಮಲ್ಪುವ ನನ ಎಡ್ಡೆ ಆದ್ ಬುಡ್ಪ ಎಡ್ಡೆ ವಿಷಯ. ಇತ್ತೆ ಮಾತೆರ್ಲ ಅಂಚ ಮಲ್ಪುಜಿ ಪಂದ್ ಪನೊಂದುಲ್ಲೆರ್. ಅಂಚನೆ ಮಾತೆರ್ನ ಪಟ ವೀಡಿಯೋಡು ಬರೊಂದುಂಡು. ಒಂಜಿ ವೇಳೆ ಬೊರ್ಚಿ ಪಂದ್ ಪನ್ಲೆ ಐದವರ ಐಕ್ ವಿರುದ್ಧವಾದ್ ನಡತೊಂಡರ್ಡ ಆ ಕ್ಯಾಬಿನೆಟ್ನ್ ಕಡಪುಡ್ಲೆ, ಸಾರಿ ಕ್ಯಾಸೆಟ್ನ್ ಕಡಪುಡ್ಲೆ. ನಿಕುಲು ಅಂಚ ಮಲ್ಪುಜಿ ಪಂದ್ ಪಂಡುದು ಐರ್ದ್ ಬೊಕ್ಕ ದಾಯೆಗ್ ಮಲ್ತಾರ್ ಪಂದ್ ಕೇನುವ. ಕ್ಯಾಸೆಟ್ನ್ ಕಲ್ಪಾವೊಡು ಕಡಪುಡೊಡು ಪಂದ್ ಆಪುಂಡತ್ತೆ ಅತ್ ಸುರಕ್ಷಿತವಾದುಪ್ಪರೋ ಪಕ್ಕ ಆದುಲ್ಲರೋ ಅತ್ ಒಂತೆ ಒಂತೆ ಕಚ್ಚಾ ಆದುಲ್ಲರೋ ಪಕ್ಕ ಆದುಲ್ಲರ. ಈ ಸೀಸನ್ ಡ್ ಡೈಮಂಡ್ ಜೂಬಿಲಿದ ಸುರುತ ಸುರು ಮಲ್ಪೊಡಾಪುನೆರ್ದವರ ನಿಕುಲು ಈ ಸೀಸನ್ ಡ್ ಡೈಮಂಡ್ ಜೂಬಿಲಿದ ಮೇಳದ ಭಾಷಣದ ಮೇಳದ ಮಸ್ತ್ ಪ್ರೋಗ್ರಾಮ್ ತಯಾರು ಮಲ್ತುದಾರ್. ಆಂಡ ಬಾಪ್ದಾದ ವಿಶೇಷವಾದ ಈ ಡೈಮಂಡ್ ಜೂಬಿಲಿಡ್ ಒಂಜಿ ಪ್ರೋಗ್ರಾಮ್ ತಯಾರು ಮಲ್ಪೊಡು ಪಂದ್ ಇಷ್ಟ ಮಲ್ಪೆರ್ ಐಕಾದ್ ತಯಾರಾದುಲ್ಲರ. ಬಾಪ್ದಾದ ಎಂಚಿನ ಇಷ್ಟ ಮಲ್ಪೆರ್ ಪಂದಿತ್ತಂಡ ಡೈಮಂಡ್ ಜೂಬಿಲಿಡ್ ಜೋಕುಲೆಡ ಏರೆನ್ ತೂಯೆರ್ಡಲ ಅಕುಲು 2 ವರ್ಷದಾವಡ್ ಅತ್ತಂಡ 5 ವರ್ಷದಕುಲಾವಡ್ ಅತ್ತಂಡ 2 ತಿಂಗೊಲ್ದಕುಲಾವಡ್ ಶಿಕ್ಷಕಿಯರಾವಡ್ ಅತ್ತಂಡ ವಿದ್ಯಾರ್ಥಿ ಆವಡ್ ಸಮರ್ಪಣೆ ಆವಡ್ ಅತ್ತಂಡ ಪ್ರವೃತ್ತಿ ಉಪ್ಪಡ್. ಆಂಡ ಡೈಮಂಡ್ ಜೂಬಿಲಿದ ವರ್ಷಡು ಬಾಬನ ಜೊತೆಟ್ ನಿಕುಲು ಮಾತೆರ್ಲ ಎಂಚಿನ ಪವಿತ್ರತೆದ ಮೂಲಕ ಎಂಕುಲು ಪ್ರಕೃತಿನ ಪಾವನ ಮಲ್ಪ ಪಂದ್ ನಿಕುಲು ಪ್ರತಿಜ್ಞೆ ಮಲ್ತದರೋ ಈ ಸಂಕಲ್ಪ ಉಂಡೋ ಅತ್ತು ಬಾಬನ ಬಾಬಾ ಮಲ್ಪೊಡು. ನಿಕುಲು ಬಾಬನ ಸಾಥಿಯಾದುಲ್ಲರ ಒಂತೆ ಕೈ ಇಂಚ ದೆರ್ತು ಬುಡ್ಪರ ಚಾತುರ್ಯ ತೊಜಿಪವರು ಇಂಚ ಮಲ್ಪೊಡ್ಚಿ. ಇಡೀ ವಿಶ್ವಡು ಜೋಕುಲು ಪ್ರತಿಯೊರ್ಲ ಆಸಕ್ತಿ ಆಕರ್ಷಣೆರ್ದ್ ಮುಕ್ತಾವಡ್ ಪಂದ್ ಬಾಪ್ದಾದ ಇಷ್ಟ ಮಲ್ಪೆರ್. ಸಾಧನದೊಟ್ಟಿಗಾವಡ್ ವ್ಯಕ್ತಿಯೊತ್ತಿಗಾವಡ್ ಆಸಕ್ತಿ ಆಕರ್ಷಣೆ ಮಮತೆ ಮೋಹನು ತ್ಯಾಗ ಮಲ್ಪೊಡು. ಉಪಯೋಗ ಮಲ್ಪುನಿ ಬೇತೆ ವಿಚಾರವಾದುಂಡು. ಆಸಕ್ತಿ ಆಕರ್ಷಣೆ ಮಮತೆ ಮೋಹನೆ ಬೇತೆದ ವಿಚಾರ ಆದುಂಡು. ಐನೆರ್ದವರ ಬಾಪ್ದಾದ ಆಸಕ್ತಿ ಆಕರ್ಷಣೆರ್ದ್ ಮುಕ್ತವಾಯಿನ ವರ್ಷವಾದ್ ಆಚರಣೆ ಮಲ್ಪೊಡು ಪಂದ್ ಇಷ್ಟ ಮಲ್ಪೆರ್. ಈ ಸಮಾರಂಭಡು ನಿಕುಲು ಸಾಥಿಯಾದುಲ್ಲರ ಈ ಕಾರಣೊರ್ದು ಆತಿಜಿ ಪಂದ್ ಆ ಮಿತ್ತ್ ಐರ್ದೊಕ್ಕ ಪನೊಡ್ಚಿ. ಎಂಚಿನನೇ ಕಾರಣ ಉಪ್ಪಡು ಹಿಮಾಲಯ ಪರ್ವತನೇ ಬೂರಡ್ ಆಂಡ ನಿಕುಲು ಆ ಹಿಮಾಲಯ ಪರ್ವತೊರ್ದುಲಾ ಪಾರಾದ್ ಬತ್ತುದು ಬುಡ್ಲೆ. ಈತ್ ಸಾಹಸ ಉಂಡೆ ಸುರುಕು ಶಿಕ್ಷಕಿಯರು ಪನ್ಲೆ. ಎಂಕ್ಲ ಶಿಕ್ಷಕಿಯರಿಗೆ ಬಾಪ್ದಾದ ಪನ್ಪೆರ್ ಪಂದ್ ವಿದ್ಯಾರ್ಥಿಲು ಖುಷಿ ಆಪೆರ್. ಅಂಚೆನೆ ಶಿಕ್ಷಕಿಯರಂತೂ ಸಹಯೋಗ ಕೊರ್ಪುನ ಸಲುವಾದ್ ಸದಾ ಸಾಥಿಯಾದ್ ಇತುದೇ ಉಪ್ಪಿರತ್ತೆ. ದಾಯೆಪಂಡ ದುಂಬು ಪೋಯಿಲಕನೆ ಇತ್ತೆದ ಕಾಲದ ಪ್ರಪಂಚೊಡು ಏರು ಅಕ್ಲೆನ ಧರ್ಮಾತ್ಮ ಮಹಾತ್ಮ ಪಂದ್ ಪನ್ಪೆರೋ ಇಂದು ಮಾತೆರ್ನಲ ಪವಿತ್ರತೆದ ತಲಪಾಯ ಗದ್ದುಂಡು. ಅಂಚನೆ ಅಂಚಿನ ಸಮಯಡು ಆದಿಡ್ ಏಪ ಬ್ರಹ್ಮ ಬಾಬಾ ನಿಮಿತ್ತ ಆದುಪ್ಪೆರೋ ಅಪಗ ವಾ ವಿಷಯದ ಕಾರಣ ನಿಂದನೆಗೆ ಗುರಿಯಾಪೆರ್ ಪವಿತ್ರತೆದ ಕಾರಣತ್ತೆ. ಇಜ್ಜಂದಿತ್ತಂಡ ವಾ ವೃದ್ಧಾವಸ್ಥೆ ಮುಟ್ಟಲ ಬಾಪ್ದಾದ ಜೀವನೊಡ್ಲ ಬಿರೆಲ್ ದೆರ್ತು ತೊಜಿಪವನ ಧೈರ್ಯಜ್ಜನ್. ಬಾಪ್ದಾದ ಅಂಚಿನ ವ್ಯಕ್ತಿತ್ವವಾದಿತ್ತಂಡ ಆಂಡ ಪವಿತ್ರತೆದ ಕಾರಣ ನಿಂದನೆಗೆ ಗುರಿಯಾದ್ ಬುಡೋಡಾಂಡ್. ಅಂಚನೆ ಈ ಪರಮಾತ್ಮ ಜ್ಞಾನದ ಪೊಸತ್ತು ತನದ ಪವಿತ್ರತೆಯಾದುಂಡು. ಸೂಲ ಪರ್ತಿಲ ಒಟ್ಟಿಗೆ ಇತ್ತುಂಡಲ ಸೂ ಪೊತ್ತುಜಿ ಪೊತ್ತುನ ಸಂಭವ ಇಜ್ಜಿ ಪಂದ್ ನಶೆಟ್ ಪನ್ಪರತ್ತೆ. ಘೋಷಣೆ ಮಲ್ತೊಂದುಲ್ಲರತ್ತೆ. ಏರು ದಂಪತಿಲುಲ್ಲೆರೋ ಅಕುಲು ಕೈ ದೆರ್ಪುಲೆ. ನಿಕುಲ ಮಾತ ದಂಪತಿಲ್ನಲ ಇಂದು ಪನವಾದುಂಡತ್ತೆ. ಅತ್ತು ಒಂತೆ ಒಂತೆ ಸೂ ಪೊತ್ತೊಂದು ಆರ್ದ್ ಬೊಕ್ಕ ತೆಕ್ಕದ್ ಬುಡ್ಪರು. ಪ್ರಪಂಚಗ್ ನಿಕುಲು ಸಾರಿ ಪಂಡ ನಿಕುಲು ಸಾರ್ ಸಾರ್ದ್ ಪನೊಂದುಪ್ಪರತ್ತೆ. ಎಂಕಲ್ನವು ಈ ಪ್ರತಿಜ್ಞೆಯಾದುಂಡು ಪಂದ್ ವಾ ಜೋಡಿಲಾ ತೆರಿಯೊಂಡರೋ ಅಕುಲು ಕೈ ದೆರ್ಪುಲೆ. ಇಡೀ ವಿಶ್ವಗ್ ನಿಕುಲು ಭಾಷಣವನ್ನು ಘೋಷಣೆ ಮಲ್ಪರು. ಪವಿತ್ರತೆದ ಪಾಲನೆ ಮಲ್ಪಂದೆ ಯೋಗಿ ಆತ್ಮ ಜ್ಞಾನಿ ಆತ್ಮ ಆಪುನ ಸಾಧ್ಯನೇ ಇಜ್ಜಿ ಪಂದ್ ಇಂದು ನಿಕುಲ ಮಾತೆರ್ನಲ ಪ್ರತಿಜ್ಞೆ ಆದುಂಡತ್ತೆ. ಎಡ್ಡೆ ವಿಷಯ. ಒಂಜೇ ತಂಡೊಡು ಸಾಥಿಲಂತೂ ಮಸ್ತ್ ಜನ ಉಲ್ಲೆರ್. ಅಂಚಾಂದ್ ಡೈಮಂಡ್ ಜೂಬಿಲಿಡ್ ಎಂಚಿನ ಮಲ್ಪರು ಆಸಕ್ತಿ ಮುಕ್ತರಾದ್ ಕ್ರೋಧ ಮುಕ್ತಾಯಿನ ಸಮಾರಂಭವನ್ನು ಆಚರಣೆ ಮಲ್ಪರತ್ತೆ. ಅಲ್ಪ ಸ್ವಲ್ಪ ಕ್ರೋಧನು ಬಾಪ್ದಾದ ಮಸ್ತ್ ಜಂಟ ತೂಪ. ಆಂಡ ಈ ಸಲ ಒಂತೆ ಉಪ್ಪುನೇನು ಬುಡ್ದು ಬುಡ್ಪ. ಏತಾಂಡಲ ಈ ದೇಶದಕುಲು ಅಂಚನೆ ವಿದೇಶೊಡ್ಲ ಏರ್ ಗಮನ ದೀಪೆರೋ ಅಂಚನೆ ಸಂಪೂರ್ಣ ರೂಪೊಡು ಕ್ರೋಧ ಮುಕ್ತ ಜೀವನದ ವಾಸ್ತವಿಕ ಅನುಭವ ಮಲ್ಪರೋ ಮಲ್ತುದು ತೊಜಿಪವೆರೋ ಅಕುಲು ಮಾತೆರೆಗ್ಲ ಬಾಪ್ದಾದ ಪದಮರ್ದುಲ ಅಧಿಕ ಅಭಿನಂದನೆಯನ್ನು ಕೊರ್ಪೆರು. ದೇಪಂಡೆ ಈ ಸಮಯಡು ವಿದೇಶದಕುಲಾವಡ ಅತ್ತಂಡ ಈ ದೇಶದಕುಲಾವಡ ಸರ್ವ ಬುದ್ಧಿರೂಪಿ ಟೆಲಿವಿಷನ್ ಮುಲ್ಪ ಮಧುಬನೊಡು ಸಂಪರ್ಕ ಪಡೆತನು. ಇತ್ತೆ ಮಾತೆರ್ನಲ ಸಂಪರ್ಕಲ ಮಧುಬನಟುಂಡು. ಆಯ್ನೆರ್ದವರ ಮಾತೆರ್ಲ ವಾ ಅನುಭವನು ಮಲ್ಪೊಡೇ ಪಂದಿತ್ತಂಡ ಏರು ಎಡ್ಡೆ ದೃಢ ಸಂಕಲ್ಪ ಮಲ್ಪೆರೋ ಅಕ್ಲೆಗ್ ಬಾಪ್ದಾದನ ಕಡೆರ್ದು ವಿಶೇಷ ಎಕ್ಸ್ಟ್ರಾ ಸಹಾಯಲ ತಿಕ್ಕುದುಂಡು ಪನ್ಪುನೇನು. ಆಯ್ನೆರ್ದವರ ಒಂಜಿ ವರ್ಷಡಂತೂ ಕ್ರೋಧನು ಸಮಾಪ್ತಿ ಮಲ್ತೆ ಇತ್ತೆ ಐದು ಮುಕ್ತ ಆದುಲ್ಲೆ ಪಂದು ತೇನೋಡ್ಚಿ. ಒಂಜಿ ವೇಳೆ ಸಂಪೂರ್ಣ ಆಸಕ್ತಿ ಆಕರ್ಷಣೆ ಮುಕ್ತಾಪನ ಅನುಭವ ಮಲ್ತಡ ಸ್ವತಃವಾದಿ ಕ್ರೋಧ ಮುಕ್ತ ಆದು ಬುಡ್ಪರ್ ದಾಯಗ್. ಕ್ರೋಧಲ ಸಹ ದಾಯಗ್ ಬರ್ಪುಂಡು. ವಾ ವಸ್ತುನು ವಾ ವಿಚಾರಣು ನಿಕುಲು ಇಷ್ಟ ಮಲ್ಪರು ಅವು ಸಂಪೂರ್ಣ ಒಂದೆತ್ತಂಡ ಅತ್ತಂಡ ಪ್ರಾಪ್ತಿಯ ಒಂದೆತ್ತಂಡ ಕೋಪ ಬರ್ಪುಂಡತ್ತೆ. ಕೋಪದ ಕಾರಣ ಇಂಚಿನಾಪುಂಡು ಪಂಡ ನಿಕುಲ್ನ ಸಂಕಲ್ಪ ದಾದಾದುಂಡು ಅವು ಎಡ್ಡೆ ದುಪ್ಪಡು ಅತ್ತಂಡ ಹಾಳಾದುಪ್ಪಡು ಅಂಡ ಆ ಸಂಕಲ್ಪ ಪೂರ್ಣ ಒಂದೆತ್ತಂಡ ಕೋಪ ಬರ್ಪುಂಡು. ಉದಾಹರಣೆಗೆ ಅದು ಸಮ್ಮೇಳನ ನಡತಂಡ ಸಮಾರಂಭ ನಡತಂಡ ಐಟು ಎನ್ನಲ ಪಾತ್ರ ಉಪ್ಪೋಡು ಪಂದು ನಿಕುಲು ಇಷ್ಟ ಮಲ್ಪರು. ಕಡೆಕ್ ಎನ್ನಂಚಿನಕ್ಲೆಗ್ ಏಪ ಅವಕಾಶ ತಿಕ್ಕೊಂಡು ಪಂದು ಇಷ್ಟ ಮಲ್ಪರು ನಿರೀಕ್ಷೆ ಮಲ್ಪರು. ನಿಕ್ಲೆಗ್ ಇಚ್ಛೆಪ್ಪುಂಡು ಅಂಚನೆ ನಿಕುಲೈನ್ ತೆರಿಪಂದುಲ ತೆರಿಪವರು. ಅನ್ನ ನಿಕ್ಲೆಗ್ ಒಂಜಿ ವೇಳೆ ಅವಕಾಶ ತಿಕ್ಕಂದಿತ್ತಂಡ ಆ ಸಮಯಡು ಸಿಡಿಮಿಡಿಯಾಪರು ಕೋಪ ಮಲ್ಪರು ಅತ್ತು ಇಜ್ಜೋ. ಒಂಜಿ ವೇಳೆ ಮಹಾಕ್ರೋಧನು ಮಲ್ಪಂದಿತ್ತಂಡಲ ಏರು ಅವಕಾಶ ಕೊರ್ರೆ ನಿರಾಕಾರ ಮಲ್ತೆರೋ ಅಕಲ್ನ ಬಗ್ಗೆ ವ್ಯರ್ಥ ಸಂಕಲ್ಪ ಅಂಡಲ ನಡಪುಂಡತ್ತೆ. ಆಯ್ನೆರ್ದವರ ಅವು ಪವಿತ್ರತೆ ಆತಿಜಿ ಪವಿತ್ರತೆ ಆದುಪ್ಪುಜಿ. ಯಾನಿ ಕಾರ್ಯ ಮಲ್ಪೆ ಪಂದು ದುಂಬು ಬರ್ಪುನವು ವಿಚಾರನು ದುಂಬು ದೀಯರ್ದಾನೆ ಅನುಮತಿ ಉಂಡು. ಅಂಡ ವಿಚಾರದ್ದು ಬೊಕ್ಕ ಆ ವಿಚಾರನು ಇಚ್ಛೆದ ರೂಪೋಡು ಬದಲಾವಣೆ ಮಲ್ಪೊಡ್ಚಿ. ಏಪ ಸಂಕಲ್ಪ ಇಚ್ಛೆದ ರೂಪೋಡು ಬದಲಾವಣೆ ಆಪುಂಡು ಅಪಗ ಸಿಡಿಮಿಡಿ ಆಪುಂಡು ಸಹ ತೋಜುದು ಬರ್ಪುಂಡು. ಬಾಯ್ದುಲ ಕೋಪ ಪ್ರಕಟ ಆಪುಂಡು. ಅತ್ತಂಡ ಕೈಕಾರ್ಲ ಸಹ ಕೆಲಸ ಮಲ್ಪುನು. ಕೋಪ ಮಲ್ಪುನಗ ಕೈಕಾರ್ನು ಉಪಯೋಗ ಮಲ್ಪುನು ಮಹಾಕ್ರೋಧವಾದ ಉಂಡು. ಅನ್ನ ನಿಸ್ವಾರ್ಥವಾದ ನಿಕುಲ ವಿಚಾರವನ್ನು ತೆರಿಪಲೆ ಸ್ವಾರ್ಥನು ದೀವೊಂದು ತೆರಿಪವರ್ಚಿ. ಯಾನ್ ಪಂಡಿನವು ಆವಡೆ ಪಂದು ವಿಚಾರ ಮಲ್ಪೊಡ್ಚಿ. ಒವ್ವ ಅಂಡಲ ಕಾರ್ಯನು ಮಲ್ಪೆ ಪಂದು ನಿಕುಲೆ ಎದುರುಗು ದೀಪರು ಅಡ್ಡೆಜ್ಜಿ ಇಂದು ದಾನೆ ತಪ್ಪತ್ತ ಅಂಡ ದೇಗ ಅವಕಾಶ ಕೊಡ್ತಿಜ್ಜಿ ಏನಡ ಎಂಚಿನ ಕಡಿಮೆ ಉಂಡು ಪನ್ಪುನೆಟ್ ಪೋಡ್ಚಿ. ಇಜ್ಜಂದಿತ್ತಂಡ ಈರ್ಷ್ಯೆ ತಿರಸ್ಕಾರ ಇಂಚಿನ ಸಾತಿಲು ಒಂಜೊಂಜಿ ಅವಶ್ಯವಾದ ಬರ್ಪುಂಡು. ಆಯ್ನೆರ್ದವರ ಪವಿತ್ರತೆದ ನಿಯಮನು ಪಕ್ಕಾ ಮಲ್ತೊಂಡರ್ಡ ಆಸಕ್ತಿ ಆಕರ್ಷಣೆರ್ದು ಮುಕ್ತ ಆದ್ ಬುಡಿಯರ್ಡ ಇಂದು ಆವಡೆ ಪನ್ಪುನ ಆಸಕ್ತಿನ ದೀವನೊಚ್ಚಿ. ನಿಕುಲು ನಿಸ್ವಾರ್ಥವಾದ ಕಾರ್ಯ ಮಲ್ಪೆರೆ ದುಂಬು ಬತ್ತರ್ಡ ಅವು ಅವಶ್ಯವಾದ ಬೇಗನೆ ಪರಿಣಾಮಕಾರಿಯಾದುಪ್ಪುಂಡು. ಸ್ವಾರ್ಥ ಅತ್ತಂಡ ಅಸೂಯೆದ ವಶ ಆದ್ ಕಾರ್ಯ ಮಲ್ಪೆರೆ ಒತ್ತೊಂಡರ್ಡ ಅವು ನಲ್ಲ ಕೋಪನು ಉತ್ಪನ್ನ ಮಲ್ಪುನು. ಅಂಚ ಅಂದು ಶಿಕ್ಷಕೇರಿ ಎಂಚಿನ ಮಲ್ಪರು 100% ಆಸಕ್ತಿ ಮುಕ್ತ ಆದುಪ್ಪುಲೆ. ಆವಡು ಅತ್ತಂಡ ಇಜ್ಜಿ ಪನ್ಪುನೇನು ಪನ್ಲೆ. ವಿದೇಶದಕುಲು ಆವಡು ಬಾಬಾ ಪಂದು ಪನ್ಪುಲೆ. ಮನಿಪಂದೆ ಡೈಮಂಡ್ ಜೂಬಿಲಿ ಆಚರಣೆ ಮಲ್ಪೊಡ್ಚಿ. ಡೈಮಂಡ್ ಜೂಬಿಲಿ ಎಂಚಿನಾಂಡಲ ಪೊಸತ್ತನ್ನು ತೊಜ್ಪಲೆ. ಐರ್ದು ಇದು ಎಂಚಿನ ಆದುಂಡು ಪನ್ಪುನೇನು ತೆರಿವಂಡ್ರೆ ಸರ್ಕಾರದ ಕಣ್ಣು ಓಪನ್ ಆದುಂಡು. ಒವ್ವೇ ಕಾರ್ಯಡು ಆಪುಜಿ ಪಂದು ಪಂಡ್ರೆ ಸಾಧ್ಯ ಆದು ಪೆರಬಲ್ಲಿ. ಅಕುಲು ನಲ್ಲ ಸಹಯೋಗ ಸಹಕಾರ ಕೊರ್ರೆ ದುಂಬು ಬರ್ಪುನಂಚಿನಕುಲು ಆವಡು. ಎಂಚ ಮುಲ್ಪ ಏಪ ಮಹಾಮಂಡಲೇಶ್ವರರು ಬತ್ಪರೋ ಅಪಗ ಅಕುಲು ಎಂಚಿನ ಸಹಯೋಗ ಕೊರ್ಪೆರು ಪಂದು ವಚನ ಕೊರ್ಪೆರು. ಎಂಕಲ್ನ ಆಶ್ರಯನು ಬ್ರಹ್ಮಕುಮಾರ ಕುಮಾರಿಯರು ನಡಪವಡು ಪಂದು ಪನ್ಪೆರು. ಇಂಚಿನ ಇಚ್ಛೆನು ವ್ಯಕ್ತ ಮಲ್ಪೆರತ್ತೆ. ಇಂಚ ಮಾತ ಇಲಾಖೆದಕುಲ್ಲ ಸಹಕಾರ ಕೊರ್ರೆ ದುಂಬು ಬರಡು. ಎಂಕಲ್ನ ಡಿಪಾರ್ಟ್ಮೆಂಟ್ ನಿಕುಲೇ ಮಲ್ಪೊಲಿ ಪಂದು ಪನಡು. ಇಂಚಿನ ಪ್ರತ್ಯಕ್ಷ ರೂಪ ಮಲ್ತೊನ್ಲೆ. ಇಂದು ಡೈಮಂಡ್ ಜೂಬಿಲಿ ಆದುಂಡು. ಅಂಡ ಸುರುತ ಪ್ರತಿಜ್ಞೆ ನೆನಪುದನೆ ಎಂಚಿನಾದುಪ್ಪುಂಡು ಲಗಾವ್ ಮುಕ್ತ ಆಸಕ್ತಿ ಮುಕ್ತ ಆವಡು. ಅಪಗ ಮಾತ್ರನೇ ಇಂದು ಮಾತಲ ಆಯರೆ ಸಾಧ್ಯ ಆದುಪ್ಪುಂಡು. ಇತ್ತೆಲ ಜೋಕ್ಲೆನ್ ಹಾಕೊಂದೆ ಇತ್ತೆರಡ ಜೋಕುಲು ಎಂಚ ಎಡ್ಡೆ ಆದುಪ್ಪೆರು. ಅಂಚನೆ ಪರಸ್ಪರಡು ದುರ್ಬಲ ಒಂದು ಇತ್ತೆರಡ ಮಹಾತ್ಮೆರು ಎಂಚ ಕಾರ್ಗ್ ಬೂರುವೆರು. ಏತೇತ್ ಪವಿತ್ರತೆದ ಸ್ತಂಭನನ್ನು ಸುಭದ್ರ ಮಲ್ತೊನರು ಆತಾತ್ ಈ ಪವಿತ್ರತೆದ ಸ್ತಂಭ ಲೈಟ್ ಹೌಸ್ ಕಾರ್ಯನು ಮಲ್ಪುಂಡು. ಎಡ್ಡೆ ವಿಷಯ. ನಾಲ್ಕು ಕಡೆತ ಹೃದಯಡು ಜಿಂಜಿನಂಚಿನ ಬಾಪ್ದಾದ ತಿಕ್ಕಂದೆ ತಿಕ್ಕಿನ ಶ್ರೇಷ್ಠ ಆತ್ಮಗು ಸದಾ ಬಾಬನ ಪ್ರತಿಯೊಂಜಿ ಆದೇಶನು ಪಾಲನೆ ಮಲ್ಪುನೆರ್ದವರ ಸ್ವಯಂನ ಅಂಚನೆ ಬೇತೆಕ್ಲನ ಅಭಿಲಾಷೆನು ಸಮರ್ಪಿತ ಮಲ್ಪುನಕುಲು ಸದಾ ಪವಿತ್ರತೆದ ಸ್ತಂಭನು ಸುಭದ್ರ ಮಲ್ಪುನಕುಲು ಅಂಚನೆ ಪವಿತ್ರತೆದ ಲೈಟ್ನ್ ಲೈಟ್ ಹೌಸ್ ಆದ್ ಪ್ರಸಾರ ಮಲ್ಪುನ ವಿಶೇಷ ಆತ್ಮಗ್ ಸದಾ ಸ್ವಯಂನು ಲಗಾವ್ ಮುಕ್ತ ಆದ್ ಮಲ್ಪುನ ಬಾಬಾನ ಕೈತಲ್ ಉಪ್ಪುನ ಮಾತಾ ಜೋಕ್ಲೆಗ್ ಬಾಪ್ದಾದನ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ. ಅಂಚನೆ ಬಾಪ್ದಾದಗಲ ಮಾತಾ ಜೋಕ್ಲೆಡ್ದಲ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ವಿದೇಶಡು ಉಪ್ಪುನ ನಾಲ್ ಕಡೆತ ಜೋಕ್ಲೆಗ್ ಬಾಪ್ದಾದ ವಿಶೇಷ ನೆನಪು ಪ್ರೀತಿ ದಯಪಂಡ ಆರು ನೆನಪು ಪ್ರೀತಿದ ಪತ್ರನು ಸದಾ ಕಡಪುಡೊಂದುಪ್ಪೆರ್. ಏರು ಪತ್ರನು ಕಡಪುಡೆರೋ ಅಕ್ಲೆಗ್ಲ ವಿಶೇಷ ನೆನಪು ಅಂಚನೆ ಏರು ಹೃದಯದ ನೆನಪು ಪ್ರೀತಿನ ಕಡಪುಡೆರೋ ಅಕ್ಲೆಗ್ ಸಹ ವಿಶೇಷ ನೆನಪು ಪ್ರೀತಿ ತಿಕ್ಕೊಂಡು. ವರದಾನ ನಿಶ್ಚಯ ಬುದ್ಧಿ ಇತ್ತಿನಕುಲಾದ್ ಹಲ್ಚಲ್ಡ್ ಪಂಡ ಅಶಾಂತಿಡ್ ಸಹ ಅಚಲಾಪನಂಚಿನ ವಿಜಯ್ ರತ್ನ ಭವ. ನಿಶ್ಚಯ ಬೊಕ್ಕ ವಿಜಯ ಇಂದು ಒಂಜಕ್ಕೊಂಜಿ ಪಕ್ಕ ಜೊತೆಗಾರಾದುಂಡು. ಒಲ್ಪ ನಿಶ್ಚಯ ಉಂಡು ಅಲ್ಪ ವಿಜಯ ಖಂಡಿತ ಇತ್ತದೆ ಉಪ್ಪುಂಡು. ದಯಪಂಡ ನಿಶ್ಚಯ ಉಂಡು ಬಾಬಾ ಸರ್ವಶಕ್ತಿವಾನ್ ಉಲ್ಲೇರು ಬೊಕ್ಕ ಯಾನ್ ಮಾಸ್ಟರ್ ಸರ್ವಶಕ್ತಿವಾನ್ ಆದುಲ್ಲೆ ಐರ್ದವರ ವಿಜಯ ಒಲ್ಪ ಉಪ್ಪುಂಡು ಒಲ್ಪ ಪೋಪುಂಡು. ಈ ರೀತಿ ನಿಶ್ಚಯ ಬುದ್ಧಿ ಇತ್ತಿನಕ್ಲೆಗ್ ಏಪಲ ಸೋಲಯರೆ ಸಾಧ್ಯ ಇಜ್ಜಿ. ನಿಶ್ಚಯದ ಅಡಿಪಾಯ ಪಕ್ಕ ಇಪ್ಪುನಗ ಒವ್ವೆ ಬಿರುಗಾಳಿ ಗದ್ದೆರೆ ಸಾಧ್ಯ ಇಜ್ಜಿ. ಹಲ್ಚಲ್ಡ್ಲ ಅಚಲಾದುಪ್ಪರು. ಇಂದೆಕ್ ಪನೊಡಾಪುಂಡು ನಿಶ್ಚಯ ಬುದ್ಧಿ ವಿಜಯರತ್ನ ಆಂಡ ಕೇವಲ ಬಾಬನ ಮಿತ್ತ್ ನಿಶ್ಚಯತ್ ಸ್ವಯಂ ಮಿತ್ತ್ ಡ್ರಾಮ ಮಿತ್ತುಲ ಸಹ ನಿಶ್ಚಯ ಒಪ್ಪೋಡು. ಸ್ಲೋಗನ್ ರಾಪುನ ಪಕ್ಷಿ ಅಕುಲೇ ಆದುಲ್ಲೆರ್ ಏರು ದೇಹದ ಮಾತಾ ಸಂಬಂಧೊಡ್ದು ಮುಕ್ತಾದಿತ್ತು ಪರಿಸ್ಥಾಪನ ಪುರುಷಾರ್ಥ ಮಲ್ಪೆರು ಅಕುಲು. ಅಚ್ಚಾ, ಓಂ ಶಾಂತಿ.